ನಮಸ್ತೆ ಕಾಂಡೇರಿ ಒಂಜಿ ಫಿಶ್ ದ ಬೊಕ್ಕ ರೆಸಿಪಿಲ ಐತೊಟ್ಟುಗು ಫಿಶ್ ಲ ಪೋಸ್ಟ್ ಮಲ್ದೇರ್ ರಡು ಮೂಜಿ ಜನ ಕಮೆಂಟ್ ಮಲ್ದೇರ್ ಏನ ಪಣ್ಣಾಗ ಫಿಶ್ ದ ನೇಮ್ ಪಂದ್ಯಾನ್ ಕಮೆಂಟ್ ಕೇಂದಿತ್ತೆ ಕಮೆಂಟ್ ಮಲ್ಪಲೆ ಪಂದಿತ್ತೆ ಐಟ್ ಒರ್ತಿ ಆಶಾ ಎ ಪಂದ್ ಅರ್ಧ ಕಮೆಂಟ್ ಕರೆಕ್ಟ್ ಆದ್ ಮಲ್ದೇರ್ ಒಂದು ಫಿಶ್ ದ ವಿಶೇಷ ಗುಣ ಏನ ಪನ್ನಾಗ ಒಂದು ತುಳುನಾಡು ಸಿಕ್ಕುನ ಮೀನ್ ನೆತ್ತ ಪುದಾರ್ ನಾಯಿ ತಾಟೆ ಪಂದ್ ನಾಯಿ ತಾಟೆ ಕೇಂದ್ರಿಗೆ ಒಂಚೂರು ಬಂಗ ನಾಯಿ ತಾಟೆ ಪನ್ನಾಗ ಇಂಚಾನ ಹಾಕೊಂಡು ಕೇರ್ನಾಗ ಆಂಡ ಒಂದು ಫಿಶ್ ದ ಗುಣ ಏನ ಪನ್ನಾಗ ಒಂದು ಮಸ್ತ್ ಮೆಡಿಸಿನಲ್ ಪ್ರಾಪರ್ಟೀಸ್ ಇಪ್ಪುನಂಚಿನ ಫಿಶ್ ನೀರಿಡ್ ಗೆತ್ತಿ ಬೊಕ್ಕ ಮೂಜಿ ಹಿಡ್ದು 4 ದಿನ ಜೀವ ಇಪ್ಪುನ ಮೀನ್ ಅಂಚಾದ್ ಒಂದು ನಮಕ್ ಮೀನ್ ತಿನ್ರೆ ಗೊತ್ತುಂಡು ಆಂಡ ಮೀನಡ್ ಏತ್ ಮೀನಡ್ ಮರ್ದ್ ಹಾಕೊಂಡು ಪಂದ್ ನಂಗೆ ಗೊತ್ತುಜ್ಜಿ ಅವು ಮೀನ್ ಪಸದ್ ಕನಪೇರತ ಮೊಗಲು ಮರಕಲೆ ರಗಲೆಗ್ ಫುಲ್ಲು ಗೊತ್ತುಂಡು ಮೀನ್ದ ಬಗ್ಗೆ ಅಗಲೆಗೆ ಏತ್ ಮೀನ್ ಮೆಡಿಸಿನ್ಗೆ ಹಾಕೊಂಡು ಐಟ್ ಏನ ಪೂರ ಮೆಡಿಸಿನ್ ಮಲ್ಪೋಲಿಂದ ಗೊತ್ತುಂಡು ಒಂದು ಮೀನ್ ರ್ಯಾರ್ ಮೀನ್ ಸಿಕ್ಕುನೇ ಇಜ್ಜಿ ಎನ್ನ ಫಸ್ಟ್ ಪ್ರೆಗ್ನೆನ್ಸಿಡ್ ಒಂದೇನು ಮಲ್ದೇರ್ ನಾಯಿ ತಾಟೆದ ಪಲ್ಲದೆ ಮಲ್ದೇರ್ ಪೆದ್ದದಾಯಿನೇ 5 ದಿನದ ಬೊಕ್ಕ ಒಂದೇನು ತಿನ್ನೋಲಿ ಅವು ಒಂದು ಸಿಕ್ಕಚಿಡ ಬಲ್ಯಾರು ತಾಟೆದ ಮೀನ್ಲ ಮಲ್ಪೋಲಿ ಬೊಕ್ಕ ಬೇತೆ ಪಜ್ಜಿ ತಾಟೆ ಮರಣಿಯನ್ ಮಲ್ದೇತ ಅಂಚಲ ಮಲ್ಪೋಲಿ ಒಂದು ಸಿಕ್ಕುನೇ ಇಜ್ಜಿ ದಾಯ ಪಣ್ಣಾಗ ಯಾನ್ ಪಂದೆ ಯೂಟ್ಯೂಬ್ ತೋಜೋಡೇನ ಸಬ್ಸ್ಕ್ರೈಬರ್ನಾಗಲೆ ಪಂದ್ 1.5 ವರ್ಷ ಅಂಡ್ ಇಸತಿಕ್ಕಿ ನಾವು ಮೀನು ದಕ್ಕೆಳ್ಳ ಗುರ್ತಾಯ್ತು ಏತೋ ಜನಟ ಪಂತೆ ಮೀನ್ ಬೋಡು ನಾಯಿ ತಾಟೆ ಬೋರ್ಡ್ ಪಂದ್ ದಾಯಪನ ಏನಲ್ಲ ತೋಜೈ ಪಕ್ಕ ಉಪಯೋಗ ಆಪಿನ ತುಳುನಾಡ್ದ ದಾಲ ತೋಜೋಡು ನಮ್ಮ ತುಳುನಾಡ್ದಗುಲು ಅಂಚಾದ್ ಒಂದು ಬಾಣಂತಿಗೆ ಕೊರ್ಪಿನ ಪಲ್ಲದೆ ಪಾಡ್ನ ಮೀನ್ ಈ ಮೀನಡ್ ಪಲ್ಲದೆ ಮಲ್ತು ಕೊರುಂಡ ಸಿಸರೇನ್ ಆತಿನಗಲೆಗ್ ಹಾಸ್ಪಿಟಲ್ದ ಮೆಡಿಸಿನ್ಸ್ ಮಾತ ಮುಗ್ಯೋಡು ಯಾನ್ ಫಸ್ಟ್ ಉಲ್ಲಿದ ಮರ್ದ್ ಬೊಕ್ಕ ಒಂದು ಮೆಂತೆದ ಮರ್ದ್ ಮಲ್ದೆ ಐಟ್ ಫುಲ್ ಡೀಟೇಲ್ ಆದ ಎಕ್ಸ್ಪ್ಲೈನ್ ಮಲ್ದೆ ನಮ್ಮ ತಿನ್ಯ ವಸ್ತುಡ್ ಬ್ರೀಡ್ ಒಂದು ನಮ್ಮ ತಿನ್ಯ ವಸ್ತು ನಮ್ಮ ಬಾಡಿಗೆ ಪೋಪುಂಡು ಪೆದ್ಮೆ ದಿನ ಅಪಗ ಅವೇ ನಮ್ಮ ಮಿರಪೇರಿಡ್ ನಮ್ಮ ಫೀಡ್ ಮಲ್ಪನಾಗ ಬಾಲೆಗ್ ಪೋಪುಂಡು ಅಂಚಾದ್ ಮಸ್ತ್ ಎಡ್ಡೆ ಬಾಣ ಅಂತಿಡ್ ನಮ್ಮ ಬೆಚ್ಚ ತಿಂದು ಎಡ್ಡೆ ಮರ್ದು ಮಾತ ತಿಂದು ಹೆಲ್ದಿ ಫುಡ್ ತಿಂದು ಬಾಲೆಲ್ಲ ಹೆಲ್ದಿ ಉಪ್ಪುನಕ ಅದಾಗನೆ ಬಾಲೆಗ್ ಹ್ಯೂಮಿನಿಟಿ ಬೂಸ್ಟ್ ಆಪಿನ ಟೈಮ್ ಅವು ಅಂಚಾದ್ ನಮ್ಮ ಬಾಲೆನ್ ಹೆಲ್ದಿ ದಿವರೆಗೆ ಹೆಲ್ಪ್ ಆಪುಂಡು ಅಂಚ ಈ ಮೀನ್ಗೆ ನಾಯಿ ತಾಟೆ ಬಂದು ಪುದರ್ ದೇಪ ನಾಯ್ತ ಮೋನೆ ನಾಯ್ದ ಲೆಕ್ಕ ಉಂಡು ವಿಡಿಯೋಡ್ ಫುಲ್ ತೋಜದೆ ಅನ್ ಅವು ಬ್ರೀದ್ ಮಲ್ಪುನಲ್ಲ ತೋಜದೆ ಪಜ್ಜಿ ಮೀನ್ ಐತ ಬೊಕ್ಕ ಐತ ಕೆಬಿ ಇಂಚ ಉಂಡು ಐಕ ಆ ಮೀನ್ಗೆ ನಾಯಿ ತಾಟೆ ಬಂದು ಪುದರ್ ತಿನ್ನ ಗೊತ್ತಿಪ್ಪೋಡು ಆಯ್ತಾ ಮೆಡಿಸಿನಲ್ ಬೆನಿಫಿಟ್ ಗೊತ್ತಿಪ್ಪೋಡು ಒಟ್ಟುಗು ಮಸ್ತೋ ಮೀನ್ದ ರೆಸಿಪೀಸ್ ಮಾತ ತೋಜವ ನಮ್ಮ ಒಂದು ಮೀನ್ ಏರ್ಲ ತೋಜದು ಜರಿ ಯೂಟ್ಯೂಬ್ ದಾಯಪನ್ನಾಗ ನೆತ್ತ ಬಗ್ಗೆ ಜಾಸ್ತಿ ಜನಕ್ಕೂ ಗೊತ್ತುಜ್ಜಿ ಗೊತ್ತಿತ್ತಣ್ಣ ನಿಗಲಿ ಗೊತ್ತುಂಡು ಬಂದ ಕಮೆಂಟ್ ಮಲ್ತದ ಪನ್ಲೆ ಐಟ್ದಾಲ ಇಶ್ಯೂ ಇಜ್ಜಿ ಅಂಚೆನೆ ಒಂದು ಫಿಶ್ನ ಪಲ್ಲದೆ ಮಲ್ತು ತೋಜದೆ ಅನ್ ಪಲ್ಲದೆ ಪೆದ್ಮೆದಿಗ್ ಬೇರಿಬೇನೆಗ್ ಬೊಕ್ಕ ನಂಜಿ ಒಯ್ತು ಕಲಿಯವರೆಗ್ ದಾಯಪನ ತಾಟೆ ಮೀನು ಮಸ್ತ್ ಉಷ್ಣ ಪೆದ್ಮೆದಿಗ್ ಮಸ್ತ್ ತಂಡಿ ಪೆದ್ಮೆದಿನ ಬಾಡಿ ಮಸ್ತ್ ತಂಡಿಡ್ ಬುರ್ದಿಪ್ಪುಂಡು ಅಂಚಾದ್ ಹೀಟ್ ಕೊರ್ರೆಗ್ ಬಾಡಿಗ್ ಮಸ್ತ್ ಎಡ್ಡೆ ಬೊಕ್ಕ ಕಣ್ಣಗ್ ಬಾಲೆದ ಗ್ರೋತ್ಗು ಬ್ರೈನ್ ಡೆವಲಪ್ಮೆಂಟ್ಗ್ ಮಾತೆಕ್ಲ ಫಿಶ್ ಎಡ್ಡೆನೆ ಅಂಚೆನೆ ತಾಟೆಡ್ ವಿಶೇಷ ಗುಣ ಉಂಡು ಅಂಚೆನೆ ಮಸ್ತ್ ಮೀನಿಡ್ಲ ಮಸ್ತ್ ವಿಶೇಷ ಗುಣ ಉಂಡು ಐತ ಬೊಕ್ಕ ಒಂದು ನಾಯಿ ತಾಟೆದ ಮಂಡ್ಯದ ಪಲ್ಯ ಮಣ್ಪೇರತ ಪಲ್ಯ ಪಣ್ಣಾಗ ಅವು ಇಂಚ ಚಟ್ಟೆ ಒಪ್ಪುಂಡದ ಅವಿನ್ ಗೆತ್ತದ ನೀರಿಡ್ ಪಾಂಡ ಫ್ರೆಶ್ ಪಲ್ಯನ ಪರಡು ಆಯ್ತಾ ಪಜ್ಜಿ ನೆತ್ತೆರದೊಟ್ಟು ಪರೋಡು ಕಣ್ಣಿಗೆ ಬಾರಿ ಎಡ್ಡೆ ದೃಷ್ಟಿ ಪೋತಿನಗಲೇಗ್ಲ ಆ ತೆಡ್ಡೆ ಹಾಪುಂಡು ಯಾನು ಒಂದು ತುಳುನಾಡ್ದ ರೆಸಿಪಿ ಮಲ್ಪೇಳಲ್ಲ ಆಯ್ತ ಬಗ್ಗೆ ಗೊತ್ತಿತ್ತಂಡ ಡೀಟೇಲ್ ಆದ್ ಮಾತ್ರ ಮಲ್ಪುನ ಅಗುಲ್ ಮೊಗುಲ್ ಪಣ್ಣೆ ಅನ್ಕೇಂದು ಮಲ್ದಿನತ್ ಒಂದು ಎಂಕ್ ಯೂಸ್ ಮಲ್ದೇರು ಬೆದ್ಮೇದಿಗೆ ನೆತ್ತ ಬಗ್ಗೆ ಎಂಕ್ ಇನಿಯತ್ ಫಸ್ಟ್ ಎನ್ನ ಒಂದೇಟೆ ಬಾಲೆಗೆ ಪೆದ್ದ ದಿನದನೆ ಮಲ್ದೇರು ಇತ್ತ ಮಲ್ದಿನ ಅಂಚಾದ ಎಂಕ್ ನೆತ್ತ ಬಗ್ಗೆ ಗೊತ್ತಿತ್ತಂಡು ಈ ಫಿಶ್ ನಾಡೋನಿತ್ತೆ ಯಾನು ಆಯ್ತ ಬಕ್ಕ ನೀರಡಿಗೆ ಎತ್ತಿ ಬಕ್ಕ 3-4 ದಿನ ಫಿಶ್ ಬದುಕೊಂಡು ಐಕ್ ಬ್ರೀದ್ ಮಲ್ಪುಂಡು ಅವು ಕಟ್ಟು ಮಲ್ತಿ ಬಕ್ಕಲ್ಲ ಸೈಪುಜವು ಬೇಗ ಸೈಪಿನೇ ಇಜ್ಜಿಗೆ ಮೀನ್ ಐತ ಗುಣನೆ ಅಂಚೆನೆ ಪೆದ್ಮೇದಿ ಸ್ಟ್ರಾಂಗ್ ಆಪೇರು ಬೊಕ್ಕ ಒಂದೇನೊಂಜಿ ಮಲ್ತದ ಕೊರ್ಲೆ ಬಾಡಿದ ನಂಜಿಲ ಪೂರ ಪೋಪುಂಡು ಪೆದ್ಮೇದಿಗೆ ಏತ್ ಎಡ್ಡೆ ಪಣ್ಣಾಗ ಪೆದ್ಮೇದಿನ ಏನ ನಂಜಿ ನಾಶ ಅದು ಪೋಪುಂಡು ಅಂಚೆನೆ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ ಬೊಕ್ಕ ಈ ನಾಯಿ ತಾಟೆದ ಪಲ್ಲದೆ ಮಲ್ದಿನೇನು ತೂಲೆ ಕನ್ನಡ ತುಳುಟ್ಲ ಎಕ್ಸ್ಪ್ಲೈನ್ ಮಲ್ದೆ ಅನ್ ಮಾತೆರೆಗ್ಲೆ ಹೆಲ್ಪ್ ಆವಡ್ ಬಂದು ನಾನೊಂಜಿ ಪಂಡ್ರೆ ಉಂಡು ನಾರ್ಮಲ್ ಡೆಲಿವರಿ ಆಂಡ 5 ದಿನದ ಬೊಕ್ಕ ತಿನ್ನೋಲಿ ತಾಟೆ ಮೀನ್ ಐತ ಬೊಕ್ಕ ಸಿಸರೇನ್ ಆಂಡ ಹಾಸ್ಪಿಟಲ್ದ ಮೆಡಿಸಿನ್ಸ್ ಮಾತ ಮುಗ್ಗಿದುಪ್ಪೋಡು 15 ಡೇಸ್ ದ ಬೊಕ್ಕ ತಿನ್ಲೆ ಫಸ್ಟಿಗೆ ತಿನ್ಪೊಡ್ಚಿ ಹಾಸ್ಪಿಟಲ್ದ ಮೆಡಿಸಿನ್ ಮಸ್ತ್ ಉಷ್ಣ ಹಾಪುಂಡು ಸಿಸರೇನ್ ಆತಿನ ಅಗಲೆಗ್ ಮಸ್ತ್ ಬಂಗ ಹಾಪುಂಡು
ಕಾನ್ಸ್ಟಿಸಿಪೇಷನ್ ಪುರ ಆಪುಂಡು ಅಂಚಾದ ನಿಕುಲು ತಾಟೆದ ಕೈಪು ಪುರ ಬೇಗ ತಿನ್ರೆ ಪೋಡ್ಚಿ ಪಲ್ಲದೆ ತಿನ್ಲೆ ತಾಟೆದ ಕೈಪುನು ಬೊಕ್ಕ ಹಾಸ್ಪಿಟಲ್ದ ಮೆಡಿಸಿನ್ಸ್ ಪುರ ಮುಗ್ಗಿನಿ ಮರ್ದು ಮತ್ತೆ ಸ್ಟಾರ್ಟ್ ಮಲ್ಪೇರು ತದಾಗ ತಿನ್ನೋಲಿ ಆತೆ ಪಂಡ್ರಿತ್ತೀನಿ ಬೊಕ್ಕ ಪೆದ್ಮೇದಿ ಬೆಚ್ಚ ಬೆಚ್ಚ ಉಪ್ಪು ಪಾಡ್ದು ಪಲ್ಲದೇನು ಇಂಚ ಪರ್ದು ಐತವ ಕೈ ನಾಯಿ ತಾಟೆದ ಕೈಪುನ ನುಪ್ಪುನ್ನ ಬೀರ ಬೀರದು ಬೆಚ್ಚ ಬೆಚ್ಚ ನುಪ್ಪುನ್ನ ಬೀರದು ಉನುದು ಇಂಚ ಬಂದು ತಿಂದು ಬರ್ತದೆ ಹೇಳಿ ಈ ಪಲ್ಲದ ಬೆಚ್ಚ ಬೆಚ್ಚ ಉಣ್ಣುದು ಪೆದ್ಮೇದಿ ಕೊಟ್ಟೋಗಿ ಈತ ಜೆಪ್ಪೋಡು ಪೆದ್ಮೇದಿನ ಆ ತಂಡಿಲ ಪೂಂಕಿ ತೆಮ್ಮಲ ಪೂರ ಹೋಪುಂಡು ಯಾನು ಆಲ್ರೆಡಿ ಪಂಡೈತೆ ಮಾರ್ಕೆಟಡ್ ಮೀನು ತಿಕ್ಕದಂಡಿ ಎಂಕ್ ಒಂದು 3-4 ದಿನ ಅಣಿಗೆ ಗೆತ್ತದು ನೀರಿಡು ಎಂಚಾವು ಬ್ರೀದ್ ಮಲ್ಪುಂಡು ತುಲೆ ಐತ ಸೈಡ್ ಪ್ಲಫ್ಯಾ ಒಂದುಂಡು ಉಲಾಯ್ಪಿದೈ ಆಕ್ಸಿಜನ್ ಬುಡೊಂದುಂಡು ಪಂಡ ಬ್ರೀದ್ ಮಲ್ಪುನ ಕರೆಕ್ಟಾದ ತೋಜೊಂದುಂಡು ಅಂಚ ಲೈವ್ ಫಿಶ್ ಉಂದು ಪನ್ನಾಗ ಜೀವ ಇತ್ತಿನ ಫಿಶ್ ಒಂದೇನು ಎಂಚ ಮರಣಿ ತಾಟೆ ಮೀನು ಮಲ್ದೈತೆ ನಂಚೆನೆ ಮಲ್ಪುನು ಒಂದೊಂದು ಟೈಪು ತಾಟೆನೆ ನಾಯಿ ತಾಟೆ ಬಂದು ನಾಯಿದ ಲೆಕ್ಕನೆ ಮೋನೆ ಉಂಡಾಯ್ತ ಕೆಬಿ ನಾಯಿದ ಲೆಕ್ಕ ಉಂಡು ಐಕೆ ನಾಯಿ ತಾಟೆ ಬಂದು ಕುದರ್ದಿತ್ತೇರು ಕ್ಲೀನ್ ಮಲ್ಪುನ ತಾಟೆದ ಮರಣಿ ಮಲ್ದೈತ ಅವೇ ಸೇಮ್ ಮೆಥಡ್ ಆಂಡ ತುಲೆ ಇತ್ತೆ ಒಂದು ಬ್ರೀದ್ ಮಲ್ಪುಂಡು ಕಟ್ಟ ಆಯ್ಬೇಕಲ್ಲ ಒಂದು ಬ್ರೀದ್ ಮಲ್ಪುಂಡು ಒಂದು ಬೇಗ ಸೈಪಿನೇ ಇಜ್ಜಿ ಮೀನು ತುಲೆ ಯಾನು ಕೈತಳ್ಳು ತೋಜವೆ ಲೆಫ್ಟ್ ಸೈಡ್ ತೋಜುಂಡೆ ನಿಗಲಿಗೆ ಬ್ರೀದ್ ಮಲ್ಪುನ ತೋಜುಂಡ ಐತ ಶ್ವಾಸ ಮಿತ್ತದಿರ್ತು ಹೋಪಿನ ತೋಜುಂಡು ಐತ ಕಟ್ಟಾಪುಂಡು ಮಂಡೆ ಐತ ಬೊಕ್ಕ ತುಲೆವು ಆಂಡಲ ತುಲೆ ಒಂದು ಬೇಗ ಸೈಪುಜಿಗೆ ಅಗಲೆ ಪಂಡೇರು ಬೊಕ್ಕ ಅಗಲೆಗೆ ಎಡ್ಡೆ ಗೊತ್ತುಂಡು ನೆಟ್ಟಿ ಏನಪುರ ಮೆಡಿಸಿನಲ್ ಪ್ರಾಪರ್ಟೀಸ್ ಇಪ್ಪುಂಡು ಫುಲ್ಲು ಮೀನು ಗೆಪ್ಪುನಗಲೆಗೆ ಗೊತ್ತಿಪ್ಪುಂಡು ತುಲೆ ಮಾಸ ಈತ ಸಿಕ್ಕದುಂಡು ಫಿಶ್ ಟೋಟಲ್ 1/2 kg ಉಂಡು ಮಾಸ ಆಯ್ತ ಪೂರ ಕ್ಲೀನ್ ಮಲ್ತದಾಯಿನೇ ದೆಕ್ಕದಾಯಿನೇ ವಾಶ್ ಆಯಿನೇ ಅಂತ ತೋಜ ಒಂದುರ್ಲೆ ಬೋಡಾಂಡ ಉಪ್ಪು ಬೊಕ್ಕ ಮಂಜಲ್ ಪಾಡ್ದಲ ದೆಕ್ಕೋಲಿ ಎಂಚ ಪುರ ಇಂಗ್ರೀಡಿಯೆಂಟ್ಸ್ ತೂಕನಿಕ್ 1/2 kg ಅಷ್ಟು ಫಿಶ್ ಸಿಕ್ಕಿದೆ ಈಗ ವಾಶ್ ಮಾಡಿ ಇಟ್ಟಿದ್ದೇನೆ ನಾನು 10 ಬ್ಯಾಡಗಿ ಮೆಣಸು ಒಂಜಿ 10 ಬ್ಯಾಡಗಿ ಮುಂಚಿನ ಗೆತ್ತೊಂದೆ ನಮಕ್ ಮೂಲು ಎಡ್ಡೆ ಮುಂಚಿ ಜಾಸ್ತಿ ಪಾಡ್ರೆ ಈಗ ಈ ಮುಂಚಿನ ಜಾಸ್ತಿ ಪಾಡ್ರೆ ಎತ್ತು ದಾಯ ಪನ್ನಗ ನಮ್ಮ ಮರ್ದದ ಪಲ್ಲದೆ ಮಲ್ತೊಂದುಲ್ಲ ಅಂಚಾದು ನಂಗೆ ಮುಲ್ಪ ಮುಂಚಿ ಒಂದು ಕೆಂಪು ಮುಂಚಿ ಈತೆಯ ಉಂಡು ನೆಕ್ಕ ಖಾರದ ಮುಂಚಿ ಮತ್ತು ಪಾಡ್ನು ಬೊಡ್ಚಿ ನಮಕ್ ಮುಲ್ಪ ಎಡ್ಡೆ ಮುಂಚಿದ ಖಾರ ಬರೋಡು ಕೆಂಪು ಮುಂಚಿದ ಖಾರ ಘಾಟ್ ಬರೋಡು 1 ಟೇಬಲ್ ಸ್ಪೂನು ಕಾಳು ಮೆಣಸು ಪೆಪ್ಪರ್ ಕಾರ್ನ್ಸ್ ಎಡ್ಡೆ ಮುಂಚಿನ ಪಾಡಿಯನು ಪಲ್ಲದೆದ ಸಾಮಾನು ಹೆಚ್ಚ ಬೊಕ್ಕ ರೆಗ್ಯುಲರ್ ಮಲ್ಪುನ ಹಿಡ್ದು ನಮ್ಮ ಯಾಪಲ ಮೀಂದ ಕೈಪು ಮಲ್ಪುನ ಹಿಡ್ದು ಅಂತ ಹೆಚ್ಚ ಸಾಮಾನು ಪಾಡ್ದು ಮಲ್ಪುನ ಮೂಲು ಯಾವ ಮಸಾಲವನ್ನು ಕೂಡ ಇಲ್ಲಿ ಬಿಡಲಿಕ್ಕಿಲ್ಲ ಒಂಜಿ ಮಸಾಲಲ ನಮ್ಮ ಬುಡ್ರೆ ಇಜ್ಜಿ 2 ಟೇಬಲ್ ಸ್ಪೂನ್ ದಾತು ಜೀರಿಗೆಯನ್ನು ಪಾಡಿಯನ ಅವೇ ಸ್ಪೂನುಡು ಪೆಪ್ಪರ್ ಕಾರ್ನ್ಸ್ ಪಾಡ್ದಿನೇ ಸ್ಪೂನುಡು ಜೀರಿಗೆ ಮತ್ತು 2 ಹೆಚ್ಚ ಕೊತ್ತಂಬರಿ ಮತ್ತು 2 ಹೆಚ್ಚ ಪಾಂಡಲ ಮಲ್ಲೆಜ್ಜಿ ಅವೇ ಚಮಚಡು ಇತ್ತೆ 4 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿಯನ್ನು ಪಾಡುವೆನು 4 ಟೇಬಲ್ ಸ್ಪೂನ್ ಅಷ್ಟು ಕೊತ್ತಂಬರಿಯನ್ನು ಹಾಕಿದ್ದೇನೆ ನಾನಿಲ್ಲಿ ಕೊತ್ತಂಬರಿ ಜೀರಿಗೆ 2 ಪಂಡೆ ಹೆಚ್ಚ ಪಾಂಡಲ ಆಯ್ಕೆ ಹಾಕ್ಕೊಂಡು ಅಂತೆ ತಂಪುಲ ಹಾಕ್ಕೊಂಡು ಓಮದ ಕಾಳು ಓಮ ಮಾತ್ರ ಇತ್ತೆ ನಮ್ಮ ಅಜ್ವೈನನ್ನು 1/4 ಟೀ ಸ್ಪೂನ್ ಪಾಡ್ಗ ನಮ್ಮ ಆತೆ ಪಾಡ್ನು ನೆಕ್ ಓಮ ಮಾತ್ರ ಘಾಟು ಜಾಸ್ತಿ ಹಾಕ್ಕೊಂಡು ಏನು 1/2 kg ಮೀನು ಇಪ್ಪುನು ಮೀನು ತೂದು ಐತ ಮಿತ್ತು ಸಾಮಾನು ತೆಪ್ಪೋಡು ಒಟ್ಟಾರೆ ನಮ್ಮ ಜಾಸ್ತಿ ಸಾಮಾನು ಪಾಡ್ದು ಮಲ್ತಂಡ ಲಾಯ್ಕ್ ಹಾಕೊಂಡು ಪಂದತ್ತು ಒಂದು ಸಾಮಾನುಗಳ ಮೀನ್ದ ಲೆಕ್ಕೋಡು ಪಾಡೋಡು 1/4 ಟೀ ಸ್ಪೂನ್ ಓಮ ಪಾಡಿಯನು ಬೆಳ್ಳುಳ್ಳಿ 7-8 ಎಸಳು 7 ಮೈಸಳು ಬೆಳ್ಳುಳ್ಳಿಂದ ಪಾಡಿಯನು ಒಂಜಿ 10 ಎಸಲ್ಲ ಮಲ್ಲ ಹೆಚ್ಚಿ ಬೆಳ್ಳುಳ್ಳಿ ಘಾಟು ಕೊರ್ರೆಗೆ ಎಡ್ಡೆ ಹಾಪುಂಡು ಪೆದ್ಮೇದಿನ ಬಂಜಿ ಚುರುಕು ಹಾಪುಂಡು ಇತ್ತೆ ನಮ್ಮ ಮೆಂತೆಗೆ ತೊಂಗ ಮೆಂತೆಲ ಅಂಚೆನೆ 1/4 ಟೀ ಸ್ಪೂನ್ ಯಾವು ದಯಪನ ಓಮಲ ಮೆಂತೆಲ ಕೈಪೆ ಹಾಪುಂಡು ಅಂಚಾದು ಘಾಟ್ ಹಾಪುಂಡು ಐಕ್ ನಮ್ಮ 1/4 ಟೀ ಸ್ಪೂನ್ಗೆ ತೊಂದ ಅರ್ಧಲ ಮಲ್ಲೆಜ್ಜಿ ಅಂಡ 1/4 ಟೀ ಸ್ಪೂನ್ ದಾತಿಯ ಉಂಡು 1/4 ಟೀ ಸ್ಪೂನ್ ಅಷ್ಟು ಮೆಂತೆಯನ್ನು ಕೂಡ ಹಾಕಿದ್ದೇನೆ ನಾನು ಇತ್ತೆ ಲಾಸ್ಟ್ಗೆ ಸಾಸಿವೆ ನಮ್ಮ ಒಂಜಿ ಟೀ ಸ್ಪೂನ್ ದಾತಿಗೆ ತೊನ್ಲೆ ಒಂದು ಟೀ ಸ್ಪೂನ್ ಒಡು ಪಾಡ್ದೆ ಟೇಬಲ್ ಸ್ಪೂನ್ ಒಡು ಬೊಡ್ಚಿ ಈತ ಸಾಸಿವೆ ಬೋಡಾಪುಂಡು ಪೂರ ಸಾಮಾನ್ಲ ಪಾಡ್ದು ಡ್ರೈ ರೋಸ್ಟ್ ಮಲ್ಪೊಡಿತ್ತೆ ಬೊಕ್ಕ ಮೂಲಿಯಾನಿತ್ತೆ ಪುಳಿತ ಬದಲಿಗೆ ನಮ್ಮ ಪಲ್ಲದೆ ಮಲ್ಪನಾಗ ಒಂದು ಜಾರ್ಗೆದ ಓಡೆ ಪಾಡು ಮೀನು ಜಾರ್ಗೆದ ಓಡೋಡು ಪಲ್ಲದೆ ಮಲ್ಪುನು ಅಂಚೆನೆ ಒಂದು ಎಕ್ಲ ಜಾರ್ಗೆದ ಓಡುನು ಪಾಡೋಡು
ಸಾಧಾರಣ ಒಂಜಿ ಏಳೆಡ್ ಓಡು ನ್ಯಾನು ದೆಕ್ಕದು ಲಾಯ್ಕ್ ಮಲ್ ದೆಕ್ಕೋಡು ಅವು ಅಂಗಡಿ ಕನಪಿನ ಬೊಕ ಓಲು ನುಂಗರೆ ಪಾಡ್ದು ಉಪ್ಪೇರು ಅಂಚಾದ ನಿಗುಲು ಲಾಯ್ಕ್ ದೆಕ್ಕದು 1 ಲೀಟರ್ ನೀರಡಿ ಯಾನು ನನೆತದು ದೀಪೆ ನಿಗುಲು ಆನೆ ನನೆಪುನಾಂಡ ಬೆಚ್ಚ ನೀರುಡು ನನೆತದು ಪುಂಟುದು ಪಾಡೋಲಿ ಬೊಕ ಒಂದೇ ನೀರುಡು ನಮ್ಮ ಜಾರ್ಗೆದ ಓಡುದ ನೀರುಡಿ ಅರೆಪ್ಪು ಕಡೆವನು ಇತ್ತೆ ರಾತ್ರಿಡಿ ನನೆಯವರೆ ಪಾಡುವೆನು ಮನದಾನಿ ಕಾಂಡೆ ಅರೆಪ್ಪುನು ಒಂದೇ ನೀರುಡು ಸಣ್ಣ ಕಡೆಗ ಅಲ್ಲೇ ನೀರು ಇಂಚಾತಂಡು ಲಾಯ್ಕ್ ಪುಳಿ ಬುಡ್ತುಂಡು ಪುಳಿತ ಅಂಶ ಬುಡ್ದು ಲಾಯ್ಕ್ ಆತಂಡು ನೀರು ಐತ ಬೊಕ್ಕ ನೀರು ಎಕ್ಸ್ಟ್ರಾ ಬೋಡಾಣ ಬೊಕ್ಕ ಕೂಟೋನೊಲಿ ನಮ್ಮ ಇಜಿಡ ನೆತ್ತ ನೀರೇ ಅವನು ದಪ್ಪ ದೀಪಾಡ ಒಂತೆ ತೆಳುವೆ ಮಲ್ಪುನು ಬೊಕ್ಕ ಕೊದ್ದಿದ್ದು ದಪ್ಪ ಹಾಕೊಂಡು ಜಾರಿಗೆ ಹುಳಿಯ ನೀರನ್ನು ಹಾಕಿ ನಾನು ರಾತ್ರಿಡೀ ನೆನೆಸಿದಂತಹ ಜಾರಿಗೆ ಹುಳಿಯ ನೀರಲ್ಲೇ ರುಬ್ಬಬೇಕು ನಾವು ಮಸಾಲವನ್ನು ತೆಂಗಿನಕಾಯಿ ಇಷ್ಟು ತಾರಾಯಿ ನಮ್ಮ ಗೋಂಟು ಪಾಡೋಡು ಕಾಲು ತಾರಾಯಿ ಅವು ಜಾಸ್ತಿ ಬೊಡ್ಚಲೆ ಒಂಜಿ ತಾರಾಯಿಡು ಕಾಲು ತಾರಾಯಿ ನ್ಯಾನು ಒಂದು ಕಟ್ ಮಲ್ತು ದೀತೆ ನಿಗುಲು ಪಜ್ಜಿ ತಾರಾಯಿ ಪಾಡ್ನಾಂಡ ಒಂಜಿ ಪುಂಡಿ ತಾರಾಯಿ ಅವು ಬೊಕ್ಕ ಗೋಂಟು ತಾರಾಯಿ ಎಡ್ಡೆ ಪಲ್ಲದೆಗ್ ಪೆದ್ಮೆದಿನ ಪಲ್ಲದೆ ಮಲ್ಪುನಾಂಡ ಗೋಂಟೆ ಪಾಡೋಡು ಒಂದೆಲ್ಲ ರೋಸ್ಟ್ ಮಲ್ಪರೆ ಉಂಡು ಒಂದುಲ ರೋಸ್ಟ್ ಆವೋಡು ಪಜ್ಜಿ ಪಾಡ್ನತ್ತು ಸಮಾ ಕಾಯೋಡು ಒಂದು ತಾರಾಯಿ ಪಜ್ಜಿ ಪಾಡ್ನಾಂಡ ಒಂಜಿ ಪುಂಡಿ ಪಿರೆದಿನ ತಾರಾಯಿ ಅಂಡ ಖಾಲಿ ಒಂಜಿ ಪುಂಡಿ ಅವು ತಾರಾಯಿ ಮುಲ್ಪ ಜಾಸ್ತಿ ಬೊಡ್ಚಿ ಬೊಕ್ಕ ಜಾಸ್ತಿ ತಾರಾಯಿ ಪಂಡಲ ನಂಜಿ ಹಾಪುಂಡು ಈತಲೇ ಅವನು ನಾನು ಕಟ್ ಮಲ್ತೇತ ಈತಲೇ ಅವನು ಕೊಬ್ಬರಿಯನ್ನು ಅಥವಾ ತೆಂಗಿನಕಾಯಿ ತುರಿಯನ್ನು ಯೂಸ್ ಮಾಡ್ಬೋದು ಕೊಬ್ಬರಿ ಆದರೆ ಸ್ವಲ್ಪ ಸಾಕು ತೆಂಗಿನಕಾಯಿ ತುರಿ ಆದರೆ ಒಂದು ಹಿಡಿಯಷ್ಟು ಸಾಕು ಸಾಮಗ್ರಿಯನ್ನು ಈಗ ಎಣ್ಣೆ ಹಾಕದೆ ಡ್ರೈ ರೋಸ್ಟ್ ಮಾಡಬೇಕು ಇಲ್ಲಿ ನಾನು ಫಿಶ್ಶಿಗೆ ಅರಶಿನವನ್ನು ಮಿಕ್ಸ್ ಮಾಡ್ತಾ ಇದ್ದೇನೆ ಬೇಕಾದರೆ ಮಾಡ್ಬೋದು ಇದು ಆಪ್ಷನಲ್ ಮಂಜೋಲ್ದ ಪೊಡಿ ಇಟ್ಟು ಮೀನನ್ನು ಮಿಕ್ಸ್ ಮಲ್ತೊಂದುಲ್ಲೆ ನಾನು ಬೋಡಾಂಡ ಪಾಡೋಲಿ ಅಂಚದಲ್ಲ ಪೊರಲ್ ಬರ್ಪುಜಿ ಬೋಡಾಂಡ ಮಿಕ್ಸ್ ಮಲ್ಪಲೆ ಇಜಿಂಡ ತೊಂದರೆ ಇಜ್ಜಿ ಇತ್ತೆ ಸಾಮಾನು ಮಸಾಲನ್ನು ಪೊತ್ಪುಗ ತವ ಬೆಚ್ಚಾತಂಡು ಫಸ್ಟ್ಗೆ ನಾನು ಒಣ ಕೊಬ್ಬರಿನ ಪೊತ್ಪುವೆ ಪನ್ನ ಗೋಂಟು ತಾರಾಯಿನ ಪೊತ್ಪುವೆನು ಒಂದು ಲಂಚನೆ ಕೆಂಪಾವೋಡು ಗೋಂಟು ತಾರಾಯಿನ ಪೊತ್ತಿನ ಕೆಂಪಾವೋಡು ಪಜ್ಜಿ ತಾರಾಯಿನ ಒಂಜಿ ಪುಂಡಿ ಆಂಡಲ ಪೊತ್ತಿನ ಕೆಂಪಾದು ಎಣ್ಣೆ ಬುಡುಪಿನಾತ್ ಕೆಂಪಾವೋಡು ಒಂದು ಪೆದ್ಮೆದಿಗೆ ಕೊರ್ಪಿನ ಅಂಡ ನಿಗುಲು ಪೆದ್ಮೆದಿಗೆ ಕೊರ್ಪಿನ ಹತ್ತಡ ಇಂಚೆನೆ ಪಜ್ಜಿ ತಾರಾಯಿನ್ಲ ಪಾಡ್ದು ನಮ್ಮ ಮಲ್ತದು ಟೇಸ್ಟ್ ತೂವೋಲಿ ಒಣ ಕೊಬ್ಬರಿ ಆದರೆ ಹಾಕೋದು ಕೂಡ ಕೆಂಪಾಗಬೇಕು ಹುರಿದದ್ದು ಹಾಗೆಯೇ ಹಸಿ ತೆಂಗಿನಕಾಯಿ ಕೂಡ ಕೆಂಪಾಗಿ ಹುರಿಬೇಕು ಬಾಣಂತಿಗೆ ಆದರೆ ಬಾಣಂತಿಗೆ ಅಲ್ಲದಿದ್ದರೆ ನಾವು ಹೇಗೆ ಬೇಕಾದರೂ ಹಸಿ ತೆಂಗಿನಕಾಯಿ ಕೂಡ ಮಾಡಿ ತಿನ್ಬೋದು ತಾರಾಯಿ ಆಂಡು ಕೆಂಪಾಂಡು ಮೆಂತೆ ರೋಸ್ಟ್ ಮಲ್ಪೊಡಿತೆ ಮೆಂತೆನು ಕೆಂಪು ಪಟಪಟಾಯಿನೇ ದೆಪ್ಪುಗ ಅಂಚೆನೆ ಓಮಲ ಪಟ ಅದು ಸರಿಯಾಗಿ ಫ್ರೈ ಸರಿಯಾಯಿನೇ ದೆಪ್ಪೊಡಿತೆ ಎಲ್ಲವನ್ನು ರೋಸ್ಟ್ ಮಾಡಿ ಒಂದು ಪಾತ್ರೆಗೆ ತೆಗಿತಾ ಇದ್ದೇನೆ ಸರಿ ರೋಸ್ಟ್ ಆಗಬೇಕಿದ್ದು ಪಲ್ಲದೆ ಪಂಡ ಅಂಚೆನೆ ಪೂರ ಪಟ ರೋಸ್ಟ್ ಆವೋಡು ಜೀರಿಗೆ ಲಂಚನೆ ಪಟ ಆವೋಡು ಫುಲ್ಲು ರೋಸ್ಟ್ ಆದಿಪ್ಪೋಡು ಫುಲ್ಲು ರೋಸ್ಟ್ ಆಯಿನೇ ಒಂಜಿ ಕುಂಟುಡು ಇಜಿಂಡ ಇಂಚ ಮಲ್ತೋನುಲಿ ನಿಗಲಿಗೆ ಕುಂಟುಡ್ಲ ಈಸಿ ಆಪುಂಡು ಪೂರ ಇವನ್ಲೆ ಅದು ರೋಸ್ಟ್ ಆಪುಂಡು ಒಂಜೇ ಲೆಕ್ಕ ರೋಸ್ಟ್ ಆಪುಂಡು ಇತ್ತೆ ಯಾನು ಒಂದೆಲ್ಲ ಗೆತ್ತೊಂದುಲ್ಲೆ ರೋಸ್ಟೆಡ್ ಕೆಮಿನ್ ಸೀಡ್ಸ್ಲ ಯಾನು ಅವೇ ಬಾಜನೋಗು ದೆತ್ತೊಂದುಲ್ಲೆ ಕರಂಚಾರೆ ಬಿಡ್ರೆ ಬಲ್ಲಿ ಅವೇ ಸಾಮಾನ್ಲ ಯಾವುದನ್ನು ಕೂಡ ಸುಟ್ಟು ಹೋಗಲಿಕ್ಕೆ ಬಿಡಬಾರ್ದು ಎಲ್ಲವನ್ನು ರೋಸ್ಟ್ ಮಾಡಿಕೊಂಡ್ರೆ ಸ್ಲೋ ಫ್ಲೇಮಲ್ಲಿ ಒಳ್ಳೆಯದು ಕೊತ್ತಂಬರಿ ಲಂಚನೆ 2 ಟೀ ಸ್ಪೂನು ಟೇಬಲ್ ಸ್ಪೂನು ಕೆಂಪು ರೋಸ್ಟ್ ಮಲ್ಪುನು ಒಂಜಿ ಬಾಜನೋಗು ದೆಪ್ಪುನು ಸ್ಲೋ ಫ್ಲೇಮುಡು ರೋಸ್ಟ್ ಮಲ್ತಂಡ ಪರಿಮಳದು ಶೋಕ್ ಆಪುಂಡು ಪೆಪ್ಪರ್ ಕಾರ್ನ್ಸ್ ಲಂಚನೆ ಒಂದುಲ ಸಮಾ ಕಾಯೋಡು ಸ್ಲೋ ಫ್ಲೇಮುಡು ಪೂರ ಪೆಪ್ಪರ್ ಕಾರ್ನ್ಸ್ ಪಟ ಓಡು ಎಲ್ಲ ಪೆಪ್ಪರ್ ಕಾರ್ನ್ಸ್ ಕೂಡ ಎಡ್ಡೆ ಮುಂಚಿ ಪಟ ಆಗಬೇಕು ಪಟ ಆಗಿ ಆದ ಮೇಲೆ ತೆಗೆಯುವುದು ಲಾಸ್ಟಿಗೆ ನಾನು ಕೆಂಪು ಮೆಣಸನ್ನು ಹಾಕ್ತಾ ಇದ್ದೇನೆ ಬ್ಯಾಡಗಿ ಮೆಣಸು ಅಥವಾ ಕಾಶ್ಮೀರಿ ರೆಡ್ ಚಿಲ್ಲೀಸ್ ಇದು ಕೂಡ ಹಾಗೆ ಸ್ಲೋ ಫ್ಲೇಮಲ್ಲಿ ಕೆಂಪಾಗೆ ಹುರಿದು ತೆಗಿಬೇಕು ಬ್ಯಾಡಗಿ ಚಿಲ್ಲಿ ಕಾಶ್ಮೀರಿ ರೆಡ್ ಚಿಲ್ಲೀಸ್ಲ ಅಂಚನೆ ಸ್ಲೋ ಫ್ಲೇಮೋಡು ಫುಲ್ಲು ರೋಸ್ಟ್ ಮಲ್ತದು ಗೆತ್ತೋ ನೋಡು ರೋಸ್ಟ್ ಆಯ್ಬೊಕ್ಕ ದೆಪ್ಪುಗ ಕರೆಕ್ಟ್ ಅದು ರೋಸ್ಟ್ ಮಲ್ತೊನ್ಲಿ ಬೆಳ್ಳುಳ್ಳಿಲ ರೋಸ್ಟ್ ಆವೋಡು ಬೆಳ್ಳುಳ್ಳಿಲ ಸಮಾ ಕಾಯೋಡು ಬೆಳ್ಳುಳ್ಳಿ ಕೂಡ ಸರಿಯಾಗಿ ಫ್ರೈ ಆಗಬೇಕು ಲಾಸ್ಟಿಗೆ ಮಾತಲ ಮಸಾಲ ಫ್ರೈ ಆಂಡ್ ಇತ್ತೆ ನಮ್ಮ ಜಾರ್ಗೆದ ಪುಳಿತ ಓಡುದ ನೀರುಡು ಕಡೆವರೆ ಪಾಡ್ಗ ಟರ್ಮರಿಕ್ಲ ಒಂತೆ ಪಾಡಿಯಾನು ಅರಶಿನ ಬೇಕೇ ಬೇಕು ಜಾರ್ಗೆದ ಪುಳಿತ ನೀರುಡು ಕಡೆಗ ಇದನ್ನು ರುಬ್ಬಿಕೊಳ್ಬೇಕು ನುಣ್ಣಗೆ ಜಾರಿಗೆ ಹುಳಿಯ ನೆನೆಸಿದ ನೀರಲ್ಲಿ ರುಬ್ಬುವುದು ಪೂರ ಮಸಾಲ ಚಪ್ಪೆ ಇವಾಗ ನಮ್ಮ ಪಾಡೋ ನೋಡು ಮಿಕ್ಸಿಗೆ
ಸಣ್ಣ ಕಡೆಗೆ ಗ್ರೈಂಡರ್ಡ್ ಕಡೆಂಡಲ್ಲ ಹಾಕ್ಕೊಂಡು ಮಸಾಲ ಒಂತೆ ತಂಚಾದು ಮಿಕ್ಸಿಡೆ ಕಡೆ ಒಂದು ಉರ್ಲೆ ಮಿಕ್ಸಿಯಲ್ಲಿ ಇನ್ನು ಸಣ್ಣಗೆ ರುಬ್ಬಬೇಕು. ನೀರು ಮಾತ್ರ ಹುಳಿಯ ನೆನೆಸಿದ ನೀರನ್ನೇ ಹಾಕೋದು, ಜಾರಿಗೆ ಹುಳಿಯ ನೀರನ್ನೇ ಹಾಕೋದು. ಜಾರಿಗೆ ಅವರ ಫಸ್ಟ್ ಪೊಡಿ ಮಲ್ತೊನ್ಗ ಬೊಕ್ಕ ಜಾರಿಗೆದ ಓಡ್ದ ನೀರು ಪಾಡ್ದು ಸಣ್ಣ ಮಲ್ಪೊಡು ಚೂರು ಬೇಗ ಸಣ್ಣ ಹಾಪುಜಿ ಮಾತ ಸಾಮಾನು ಉಂಡತ ಅಂಚಾದು ಬೇಗ ಸಣ್ಣ ಹಾಪುಜಿ ನೀರು ಪಾಡ್ದು ಸಣ್ಣ ಮಲ್ಪುನು. ಫಸ್ಟಿಗೆ ಪೌಡರ್ ಮಾಡಿಕೊಂಡು ಮತ್ತೆ ಹುಳಿಯ ನೀರನ್ನು ಹಾಕಿ ನುಣ್ಣಗೆ ಮಾಡೋದು. ಇತ್ತೆ ನೀರು ಪಾಡೊಂದು ಲೇಯನ್ ಏತು ಬೋರ್ಡ್ ಆತೆ ನೀರು ಪಾಡೊಂದು ಒಂತೆ ನೀರು ಪಾಡೊಂದು ಕಡೆಗ ಸ್ವಲ್ಪ ನೀರನ್ನು ಹಾಕಿ ಹುಳಿಯ ನೀರನ್ನು ಹಾಕಿ ರುಬ್ಬಿಕೊಳ್ಳಿ. ಮತ್ತೆ ಹಾಕ್ತಾ ಇದ್ದೇನೆ ನಾನು ನೀರು ಕೂಡ ಪಾಡೊಂದು ಸಣ್ಣ ಓಡು. ಸಪೋಸ್ ನಿಗುಲು ಬಾಣಂತಿಗೆ ಕೊರ್ಪಿನತ್ತಡ ಪುಣ್ಕ್ಯದ ಪುಳಿಲ ಪಾಡೋಲಿ. ಬಾಣಂತಿಗೆ ಅಲ್ಲದಿದ್ದರೆ ಹುಳಿಯನ್ನು ಕೂಡ ಹುಣಸೆ ಹುಳಿಯನ್ನು ಕೂಡ ಹಾಕ್ಕೊಳ್ಬೋದು. ಇದು ನಾನು ಬಾಣಂತಿಗೆ ಮಾಡುವ ಮದ್ದನ್ನು ಮಾಡಿ ತೋರಿಸಿದ್ದು, ಅದಕ್ಕೆ ಜಾರಿಗೆ ಹುಳಿಯನ್ನು ಹಾಕಿದ್ದು. ಸಣ್ಣ ಆತಂಡ ಅರೆಪ್ಪು ಸಣ್ಣ ಆತಿನೇನು ಇತ್ತೆ ನಮ್ಮ ಬಿಸಾಲೆ ಪಾಡ್ಗ ನೀರು ಎಕ್ಸ್ಟ್ರಾ ಪಾಡೋ ನೋಡ ಹಾಕ್ಕೊಂಡು ದಪ್ಪ ಉಂಡು. ಎಕ್ಸ್ಟ್ರಾ ನೀರನ್ನು ಹಾಕ್ಕೊಳ್ಳಿ, ದಪ್ಪ ಉಂಟು. ಫಸ್ಟಿಗೆ ಎಷ್ಟು ಬೇಕೋ ಅಷ್ಟು ತೆಳುವಾಗಿ ಮಾಡಿಕೊಳ್ಳಿ. ಒಂತೆ ಜಾರ್ಗೆದ ನೀರು ಒರಿದಿತ್ತಂಡು ಅವೇನು ಪಾಡೊಂಡೆ ನಾನು ಪಾಡೊಂದು ಕೂಡ ಮಿಕ್ಸಿದೆಕ್ಕುವೆ ಬೊಕ್ಕ ಬೇತೆ ಎಕ್ಸ್ಟ್ರಾ ನೀರು ಪಾಡ್ಗ ಸ್ವಲ್ಪ ಹುಳಿಯ ನೀರನ್ನೇ ಹಾಕಿದೆ. 1 ಲೀಟರಷ್ಟು ನೀರನ್ನು ಇಲ್ಲಿ ಹಾಕಿದ್ದೇನೆ ಹುಳಿಯದ್ದು. ಈಗ ಎಕ್ಸ್ಟ್ರಾ ನೀರನ್ನು ಹಾಕಿ ಮಿಕ್ಸ್ ಮಾಡುವ. ಹದ ನಿಮಗೆ ಎಷ್ಟು ಬೇಕೋ ಅಷ್ಟು ಇಟ್ಕೊಳ್ಳಿ. ಏತು ಹದ ಬೋಡಾತು ದಿವೊಂದೆ ಪುಳಿತ ನೀರು ಪೂರ ಖಾಲಿ ಆಂಡು ಓಡು ಪಾಡ್ರೆ ಬಲ್ಲಿ ಓಡು ಬುಡ್ಚಿ ನಮಕ್ ಕಣತೆ ಹಾಪುಂಡು. ಓಡು ಪಾಡಿ ಕೂಡಲೇ ಅವು ತಿಂದ್ರೇನೆ ಹಾಪುಜಿ ಕಣತೆ ಹಾಪುಂಡು. ಒಂಜಿ ಒಲಾಂಡ ಓಡು ಪಾಡುವೇರು ಇಜಿಂಡ ಪುಳಿ ಆತುಂಡು ಆಲ್ರೆಡಿ. ನನ್ನ ಬುಡ್ಚಿ ಈತ ದಪ್ಪ ದೀತೇನು ಇಷ್ಟು ದಪ್ಪ ಮಾಡ್ಕೊಂಡಿದ್ದೇನೆ ನಾನು. ಅದರ ಸಿಪ್ಪೆ ಹಾಕಲಿಕ್ಕಿಲ್ಲ ಹುಳಿಯದ್ದು, ಜಾರಿಗೆ ಹುಳಿಯದ್ದು. ಕಲ್ಲುಪ್ಪು ಪಾಡೋಡು. ಕಲ್ಲುಪ್ಪನ್ನು ಹಾಕಿದರೆ ಒಳ್ಳೆಯದು. ಕಲ್ಲುಪ್ಪು ಟೇಸ್ಟ್ ಹಾಪುಂಡು. ಏತು ಬೋಡಾತು ಕಲ್ಲುಪ್ಪನ್ನು ಪಾಡೋಲ್ಲ. ನೀರುಳ್ಳಿ ಅವು ಒಂದು ದಾಲ ಪಾಡ್ರೆ ಇಜ್ಜಿ ಮೂಲು ಒಂದು ಬಾಣಂತಿಗೆ ಮಲ್ಪುನ ಮೆಡಿಸಿನ್ ಪಲ್ಲದೆ ನಮ್ಮ ಪಾಡ್ರೆ ಇಜ್ಜಿ ನೀರುಳ್ಳಿ ಮತ್ತು ಖಾಲಿ ಉಪ್ಪು ಮಾತ್ರ ಪೂರ ಸಾಮಾನು ಬೂರ್ದು ನೆಕ್ ನಿಕುಲು ಇಂಚೆನೆ ತಾಟೆ ಮೀನು ಮಲ್ತು ತಿನ್ಪಿನಾಡೆ ಅನ್ ಮರಣಿ ಮಲ್ದಿನ ಟೈಪೋಡು ಮಲ್ತದು ತಿನ್ನೋಲಿ ಸಾಮಾನು ಮತ್ತು ಒಂದಂತೆ ಪಾಡ್ದು ಮಲ್ತದು ತಿನ್ನಲಿ. ಇತ್ತೆ ಕೊದ್ಯರ ದೀಕ ಸಮ ಕೊದ್ಯೋಡು ಕೊದ್ಯನಾಗ ಇಡೀ ಇಲ್ಲು ಕಮ್ಮೆನ ಬರ್ಪೋಡು. ಇಡೀ ಮನೆ ಪರಿಮಳ ಬರ್ತದೆ, ಅಷ್ಟು ಒಳ್ಳೆ ಪಲ್ಲದೆ ಆಗ್ತದೆ ಇದು. ಇದೇ ರೀತಿ ಪಲ್ಲದೆಯನ್ನು ಕೂಡ ಮಾಡೋದು. ಮೀನು ಹಾಕದಿದ್ರೆ ಇದೇ ಪಲ್ಲದೆ, ಇಲ್ಲಾಂದರೆ ಒಣ ಬಲ್ಯಾರು ಹಾಕ್ಬೋದು. ಒಣ ತಾಟೆ ಮೀನಿನದ್ದು ಕೂಡ ಇದೇ ಟೈಪಲ್ಲಿ ಮಾಡೋದು. ಕುದಿಲಿಕ್ಕಿಡುವ. ಒಂಜಿ ವೇಳೆ ತಾಟೆ ಪಜ್ಜಿ ತಿಕ್ಕಜಿಡ ನುಂಗೆಲ್ ಬಲ್ಯಾರು ತಾಟೆಯನ್ನು ಪಾಡೋಲಿ ಪಲ್ಲದೆ ಒಂದೇ ಟೈಪ್ ಮಲ್ಪುನು. ತುಲೆ ಪುಳಿ ಈ ತೋರಿದಂಡು ನೆಕ್ಸ್ಟ್ ಒಂದೇ ಪುಳಿನ ಪುಂಟುದು ನಿಗುಲು ಮೀನ್ದ ಕೈಪುಗು ನೆತ್ತ ನೀರನ್ನು ಪಾಡೋನೊಲಿ. ಬಂಗಡೆ ಬೂತಾಯಿಗೆ ಓ ಮೀನುಗ್ಲ ಪಾಡೋನೊಲಿ. ನುಂಗು ದಿನ ತಾಟೆ ತಿಕ್ಕಂಡ ಐತಾ ಮಲ್ಪೊಲಿ. ಪಲ್ಲದೆ ಪಂಡ ಒಂದೇ ನಮ್ಮ ಮೀನು ಪಾಡ್ಜಿಡ ಒಂದೇ ಪಲ್ಲದೆ ಒಂದೇ ಅರೆಪ್ಪನ ಕೊದ್ಯವನು ಪಲ್ಲದೆ ಮಲ್ತದು ಪೆದ್ದ ಮೇದಿಗೆ ನೀರು ಮಲ್ತು ಪರ್ರೆ ಕೊರ್ಪಿನಿ. ಅವೇ ನಮ್ಮ ಒಂದು ಮೀನು ಪಾಂಡ ಮೀನ್ದ ಪಲ್ಲದೆ ಆತೆ ಡಿಫ್ರೆನ್ಸ್ ಇದೆ. ಕೊದ್ಯರ ದೀತೆ ಒಂಜಿ ಕುದಿ ಬತ್ತಂಡು ಒಳ್ಳೆ ಕುದಿ ಬಂದಿದೆ. ಒಂದು 10 ನಿಮಿಷ ಕುದಿಸಬೇಕು, ಜಾಸ್ತಿಯೇ ಕುದಿಸಿ. ಉಪ್ಪು ಪೂರ ಕರೆಕ್ಟ್ ಉಂಡ ತೂಲೆ ಸಮ ಕೊದ್ಯೋಡು ಕಮ್ಮೆನ ಕುಟ್ಟುಂಡು ಇಲ್ಲು ಕೊಡಿ ಕಡೆ. ಇಷ್ಟೇ ಮಾಡಿ ಮುಗಿಸಿದರೆ ಇದು ಪಲ್ಲದೆ. ಇದಕ್ಕೆ ಮೀನು ಹಾಕಿದರೆ ಮೀನಿನ ಪಲ್ಲದೆ ಭಾರಿ ಲಾಯ್ಕ ಆತನು. ಸಮ ಕೊದ್ಯೋಡು ಬಿಸಾಲೆಡೆ ಮೂಜಿನಾಲ್ ದಿನ ಮೀನ್ದ ಕೈ ಪುಂದಿದ್ದು ತಿನ್ನರೆ ಕೊರಿ ಹಸಿ ವಾಸನೆ ಈಗ ಮೀನು ಹಾಪಾರೆ ಪಜ್ಜಿ ಪರಿಮಳ ಪೋನ ಮುಟ್ಟ ಸಮ ಕೊದ್ಯೋಡು. ಕೊದ್ದಿದ್ದು ಆದ ಮೇಲೆ ಮೀನು ಹಾಕಬೇಕು. ಎಲ್ಲ ಮಸಾಲವನ್ನು ಕುದಿಸಿ ನೀರು ಬೇಕಾದರೆ ನೀರು ಮಾಡ್ಕೊಳ್ಳಿ, ದಪ್ಪ ಬೇಕಾದರೆ ದಪ್ಪ ಬೋಡೋಣ ದಪ್ಪ, ನೀರು ಬೋಡೋಣ ನೀರು. ಮೀನು ಪಾಡಿಯೇ ಮೀನು ಲಂಚನೆ ಬೇಗ ಬೇಯ್ಪುಣು. ಒಂದು ಭಾರಿ ಸ್ಮೂತ್ ಮೀನು ಮಸ್ತ್ ಸ್ಮೂತ್ ಬಂದಾಗ ಈತ್ ಸ್ಪಾಂಜ್ ಲೆಕ್ಕ ಉಂಡು ಆತು ಸ್ಮೂತ್ ಹಾಕೊಂಡು ಬಾಯಿಡ್ದು ಈ ಕೂಡಲೇ ಕರಗೋಣು. ಒಳ್ಳೆ ಸ್ಮೂತ್ ಮೀನಿದು, ಭಾರಿ ಟೇಸ್ಟ್. ಹಸಿ ಮೀನು ಬಾಣಂತಿಗಂತೂ ಹೇಳಿ ಮಾಡಿಸಿದ ಮೀನು. ಕೊದ್ದಿದ್ದು ಸಮ ಕೊದ್ದಿದಾಯಿನೇ ಅಡೆಗೆ ಬಂದು ಮಲ್ಪು ಗಬೊಕ ತುಕ ಮೀನ್ದ ಕೈಪು ಏನಂಡು ಮೀನ್ದ ಕೈಪು ಗಮ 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 ಬರ್ಕೊಂಡು ಪಲ್ಲದೆ ಇಂಚಿನೊಂಜಿ ಪಲ್ಲದೆ ಮರ್ರೆ ಶೆ ಭಾರಿ ಶೋಕಾಂಡು ಪೆದ್ ಮೇದಿಗೆ ಬಂತಿನ ಅಮ್ಮ. ಆಹಾ ಭಾರಿ ಸೂಪರ್. ಇಂಚಿನ ಮಾತ್ರ
ಪಲ್ಲದೇನು ತಿಂದಿಪ್ಪಯ್ಯರು ಖಂಡಿತವಲ್ಲ ಮಲ್ಪೊಡ್ನಿಕುಲು ಸೂಪರ್ ಬಾತನು ತುಲೆ ನಾನು ಪನೋಡು ಬಂದೆ ಇಜ್ಜಿ ನಾನು ಎತ್ತೊಂಜಿ ಪಟಾಕಿ ಎಪ್ಪುಗ ಬೇಯಾಡು ಸಮ ಬೇಯಾಡು ರುಚಿಯೇ ರುಚಿ ಮೀನು ಬೇಯ್ತುಂಡ ತೂಕ ವಾವ್ ಸೂಪರ್ ಬೆಣ್ಣೆದ ಲೆಕ್ಕ ಉಪ್ಪುಂಡು ಬೆಣ್ಣೆದ ಲೆಕ್ಕ ಬರ್ತದೆ ಮೀನು ಒಂದೇನು ತಿನ್ನ ಪೆದ್ಮೇದಿನಿ ಲಕ್ಕದ 100 ಮೀಟರ್ ಬಲ್ಪೋಲಿತ್ತೆ ಅದು ಗಟ್ಟಿ ಆಪೋಲ್ ತೂಲೆ ಪೆದ್ಮೇದಿ ಕೊಟ್ಟು ಬಿದೇತ್ ಜಪ್ಪೋಲಿ ತಾಟೆಮಿಂದ ಕೈಪು ಪಾಡ್ದು ಬೆಚ್ಚ ನುಪ್ಪು ಅಂಚಿಡು ಪಲ್ಲದೇನು ಒಯ್ತು ಪರೋಡು ಕೊಟ್ಟು ಪಾಡ್ ಜಪ್ಪುನು ಪೆದ್ಮೇದಿ ಗಟ್ಟಿ ಆಪೋಲು ಅಂಚನೆ ಮಾತೆರ್ಲ ಮಲ್ತು ತಿನ್ಲೇ ಬೊಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಬೊಕ ಮಾತೆರೆಗೆಲ್ಲ ಮದೆ ಪಂದೆ ಶೇರ್ ಮಲ್ಪ್ಲೆ ಥ್ಯಾಂಕ್ ಯು.